Hello welcome back ಯೂಟ್ಯೂಬ್ ಇನಿ ಇತ್ತ ದಿನ ಸುರುಮಲ್ಪನೆ ಪಾಯ್ಸರ್ದು ಸ್ವೀಟ್ ಆದಿಪ್ಪಡಂದು ಅಂಚ ಕೋಡೆಂಕ್ ಲಗೋರಿ ಬೊಕ್ಕ ಹಗ್ಗ ಜಗ್ಗಾಟ ಪುರ ಗೊಬ್ಬುದಿತ್ತ ಕೋಡದ ವೀಡಿಯೋ ತೂಪುನಂಡ ತೂಲೆ ಇಟ್ಟು ಉಂಡು ಪಾಡ್ದ ಇಟ್ಲ ಕ್ಯೂಟಿ ಗುಡ್ಲಾಡ್ ಪಾಡ್ದ ಏನು ಅಂಚ ಇಂತ ವಿಷಯದಾದ ಪಣ್ಣಾಗ ದಾಲೇಜ್ ವಿಷಯ ಸದ್ಯಗಿತ್ತೆ ಖಾಲಿ 85 ಸಬ್ಸ್ಕ್ರೈಬರ್ ಉಳ್ಳೇರು. ಒಂಜಿ 500 ಸಬ್ಸ್ಕ್ರೈಬರ್ ಅಂಡಲ ಬೋಡು. ದಿನಕ್ಕೊಂಜಿ ನಾಲ್ ನಾಲ್ ರಡ್ ರಡ್ ಬರೋದುಂಡು ಅಂಡ ಬೋರ್ ಆಪುಂಡು ವೀಡಿಯೋ ಪಾಡ್ರೆ. ಅಂಚಾದ್ ಒಂಜಿ 500 ಸಬ್ಸ್ಕ್ರೈಬರ್ ಆಯರಂಡ ಖುಷಿ ಆಪುಂಡು. ಸೊ ಚಾಲೆಂಜ್ ಒಂದೊಂಜಿ ಈ ವಿಡಿಯೋದ ಈ ವಿಡಿಯೋದ ಚಾಲೆಂಜ್ ಒಂಜಿ 500 ಸಬ್ಸ್ಕ್ರೈಬರ್ ಒಂಜಿ 10 ವಿಡಿಯೋ ದುಲೈ ಆವೊಡು. 10 ವಿಡಿಯೋದ ಆಪುಜಿ ಅಂಡೊಂಜಿ 20 ವಿಡಿಯೋದ ದುಲೈ ಆವೊಡು ಚಾಲೆಂಜ್ 500 ಸಬ್ಸ್ಕ್ರೈಬರ್. ಎಸ್ ನಾ ಪೈಂಟ್ ಹಾಕರುಂಡು ಪೈಂಟ್ ಹಾಕರೆಜ್ಜಿ ಪೈಂಟ್ ಪೂರ ಹಾಕದ ನನ್ನ ಸ್ಕೆಚ್ ಮಂತದ ಐಕ್ ಒಂಜಿ ಡಿಸೈನ್ ಬಿಡ್ಪಾರುಂಡು ಗೋಡೆ ಕೋಡೆದ ವಿಡಿಯೋ ತುದಿತ್ತನ್ನು ಗೊತ್ತಾತು ಡಿಸೈನ್ ಸ್ಟಾರ್ಟ್ ಮಂದೆ ಇಲ್ಲಿ ಡಿಸೈನ್ ಪೋಯ್ ಸರಿ ದಾದ ಇತ್ತನು ಈ ಸರಿ ಅಂಡಲ ಒಂಜಿ ಲಾಯ್ಕ್ ಮಲ್ಪೋಡು ಒಂದು ಪಾಯಿಂಟ್ ಪೂರ ಕಂದೆ ಅಂಡ ಒಂಜಿ ಬ್ರಷ್ ಇಜ್ಜಿ ಇಲ್ಯ. ಸೊ ಇನಿತ್ತೆ ಕನತ್ತದು ಸ್ಕೆಚ್ ಮಂತದು ನಾನು ಡಿಸೈನ್ ಮಂತನ ಇನಿ ಬೊಕ ಪೂರ ಮುಗ್ಗಿನ ಪಾಯಿಂಟ್ ದ ಬೇಲೆ ಅಡ್ದಕ್ಕ ನಿಕ್ಲೆ ಫುಲ್ ವೀಡಿಯೋ ಕುಡೊಂಜಿ ವೀಡಿಯೋ ಮಂತ್ ಪಾಡ್ವೆ ಅವು ಒಂಜಿ ಅವು ಒಂಜಿ ವೀಡಿಯೋ ಮಂತೊಂದುಲ್ಲೆ ಸ್ಟಾರ್ಟಿಂಗ್ ಹಿಡ್ದು ಪೈಂಟ್ ಹಾಕುನ ಅಂಚಾದ್ ಇತ್ತೆಗೆ ಆತೆ ತೇಕ ಪಾಯಸ ತಿಂದ ತಿಕ್ಕ ಬಾಯ್. ಕೋಡದ ಕೋಡದ ವೀಡಿಯೋ ಅಂತೆ ಡಲ್ ಅದು ಬರ್ತೈತೆ ಅಂಚದ ಇಂಕ ಕೋಡದ ವೀಡಿಯೋ ಅದು ಲೈಕ್ ಆತೈತಿ ಪಂಡ ಕಂಟೆಂಟ್ ಲೈಕ್ ಉಂಡು ಅಂಡ ವೀಡಿಯೋ ಇಂಚ ಪಾತೆದ ಲೈಕ್ ಆತದೆ ಐಕ್ಕೋಸ್ಕರ ಇನ್ನಿತ ವೀಡಿಯೋ ಇಂಚ ಸ್ಟ್ರಾಂಗ್ ಆದ್ ಎನರ್ಜೆಟಿಕ್ ಆದ್ ಇಪ್ಪಡುಂದು ಯಾನ್ ಫುಲ್ ಬೇಲೆ ಅದು ಬೊಕ್ಕ ಯಾನ್ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ. ಫಸ್ಟ್ಗೆ ಫಸ್ಟಿಗೆ ಆಪಲ್ ನಮ್ಮ ನೀರು ಪರೋಡು ಸ್ಟೇ ಹೈಡ್ರೇಟ್. ಇನಿ ಕಾಂಡೆ ಕಾಂಡೆ ಲಕ್ಕದಿ ಒಂಜಿ ಡಿಸಿಪ್ಲಿನ್ ತುಯೆ ಒಯ್ತ ಡಿಸಿಪ್ಲಿನ್ ತುಲೆ ಪಿಜಿಲ್ ನೇನ ಉದ್ದ ಗಡೆ ಮುಟ್ಟ ಸ್ಕೆಚ್ ಗಿತ್ತ ಪೈಂಟ್ ಹಾಕರತ್ ಪೋನಗ ಬ್ರಷ್ ಇಜ್ಜಿ ಅವೇ ಬ್ರಷ್ ಕಾಣರತ್ತೆ ಯಾನ್ಲ ಚಿಂಟುಲ ಬೆದ್ರ ಪೋಂದುಲ್ಲೆತ್ತೆ ಬ್ರಷ್ ಕಾಣತ್ ಒಂಜಿ ಬೊಕ್ಕ ಪಿದಾಯಿಗ್ ಹಾಕರೆ ಪೈಂಟ್ ಲ ಕಾಣರುಂಟು ಅಂಚತೆ ಪೈಂಟ್ ಕಾಣತ್ತದು ಬ್ರಷ್ ಕಾಣತ್ತ ಒಂಜಿ ಸ್ಕೆಚ್ ಒಂಜಿ ಕಂಪ್ಲೀಟ್ ಮಲ್ತದು ಬೊಕ್ಕ ದಾದ ಪೊಕುದು ಆತೆ ಬಾಯ್ ಬಾಯ್. ಬೆದ್ರ ಪೋದು ಒಂಜಿ ರಡ್ಡ್ ಪೈಂಟ್ ಕಾಣತ್ತ ಇಡೆಗ್ ಹಾಕರೆ ಪಿದಯಿಗ್ ಹಾಕರೆ ಬೊಕ್ಕ ಒಂಜಿ ರಡ್ಡ್ ಬ್ರಷ್ ಕಾಣತ್ತ ಸ್ಕೆಚ್ಗೆ ಶೋ ಬೊಕ್ಕ ಒಂಜಿ ಡಿಸ್ಟೆನ್ಸ್ ಬರ ಡಿಸ್ಟೆನ್ಸ್ ದಾದ ಸ್ಟೈನರ್ ಪನ್ಪೆರ್ ಸ್ಟೈನರ್ ಕಾಣತ್ತ ಬ್ಲ್ಯಾಕ್ ಕಲರ್ದ ಬ್ಲ್ಯಾಕ್ ಕಲರ್ದ ಪಂಡ ವೈಟ್ ಬ್ಲ್ಯಾಕ್ ಪಂಡ ಗ್ರೇ ಶೋ ಗ್ರೇ ಕಲರ್ ಹಾಕೋಣ ಇಡೆಗ್ ಅಂಚ ಮ್ಯಾವ್ ಇಲ್ಲ ಹಾಕೋಣ ಪೈಂಟ್ ಇಲ್ಲ ಹಾಕೋಣ ಪೈಂಟ್ ಮ್ಯಾವ್ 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 ಮುರಣಿ ದೊಂಕೊಂದು ಬತ್ತದ ನಾನು ನಿನ್ನ ನನ್ನೊಲ ಆತ ನಿನ್ನನೆ ಕಾರ್ದ ಹಚ್ಚಿದಕ್ಕ ಕಾರ್ತ ಜಪ ಕಾರ್ದಿಲ್ಲ ನೆಟೆ ಎಂತ ನಿನ್ನನೆ ನಿನ್ನನೆ ಅವು ನೆಡ್ದು ಏರ್ನಲ್ಲಿ ಇಜ್ಜಿ ಅಂಚ ಅಡಿನ ಸ್ಕೆಚ್ ಹಾಕೋಣ ಅರ್ಧ ಪೈಂಟ್ ಹಾಕಿ ನೆಟೆ ಡಿಫ್ರೆನ್ಸ್ ಗೊತ್ತಾಪುಂಡು ಇತ್ತೆ ಚಂಡಿ ಅತ್ತೆ ಅಂಚಾದ್ ನಾನು ನುಂಗು ನಾಯ್ದಕ್ಕ ವಾ ಕಲರ್ ಆರ್ಪುಂಡು ಗೊತ್ತುಜ್ಜಿ ಇತ್ತಲೆ ಒಂದೇ ಕಲರ್ ತುಲೆ ಎಂಗ್ಲ ಊರ್ದ ಪೈಂಟರ್ ಬೈದೆ ಕಂಡ ಹೋಯ್ತಾ ರಾಜೇಶ್ ತೋಡ ಅಂದ ನಿಂದ ಇಂದು ರಸಿಕರ ರಾಜಿ ರಾಜೆ ಕರೆಕ್ಟ್ ನಾ ಕಲ್ವೇರು ಚುಕ್ಕು ಕಂಡು ಪುಟ್ಟದ ತುಲ ನಿಗಲದ ಚುಕ್ಕು ಕಂಡು ರಾಜಸ್ಸಿ ತಿರ್ತು ಪಾಡೊಚ್ಚಾ ಗಟ್ಟಿ ಒಯ್ತು ಬತ್ತೊಚ್ಚಿ ಅಂದ್ ಪಾಡ್ಲೆ ಲೂಸ್ ಬಟ್ಲೆ ಆಂಡ್ ಪೈಂಟ್ ಮಾತ ಆಂಡ್ ಇತ್ತೆ ಸೀದ ಪೋದು ಗೊಬ್ಬರ ಓಡಿತ್ತೆ ಗೊಬ್ಬರ ಬೋಡು ದಯಪಡಲ ಎತ್ತೊಂದುಲ್ಲೇರು ಎಕಡೆ ಪೈಂಟ್ ಓಡೊಂದು ಎಣ್ಣದು ಏನು ಅದು ಮಲ್ತೆ ಪಣ್ಣಗ ಆಶೆ ತೋಜೊಂದಿಜ್ಜ ಪೈಂಟ್ ಆವಡು ಆವಡು ಪಂಡದು ಏನಾಗ ಮೊಬೈಲ್ ಹೊತ್ತಂದೆ ಕುಲ್ದಿನಿ ಇತ್ತೆ ಪೈಂಟ್ ಲಾತಜಿ ಪೈಂಟ್ ಆಂಡ್ ಇತ್ತೆ ಪಿದೇದ ಪೂರ ಅಣ್ಣ ಒಂಜಿ ಒಂಜಿ ಡಿಸೈನ್ ಮಾತ್ರ ಬಾಕಿ ಇಪ್ಪುಂಡು ಇತ್ತೆ ಸೀದ ಗೊಬ್ಬರ ಎತ್ತೊಂದುಲ್ಲ ಅಂಚ ಗೊಬ್ಬರ ಪೋಂದುಲ್ಲ ಇತ್ತೆ ನೀರು ಪರಡು ಅಂಚ ಇತ್ತೆ ಪೋಡಿತ್ತು ಗೊಬ್ಬುದು ಬೊಕ್ಕ ಸ್ಕೆಚ್ ಮಿನಿ ಕಂಪ್ಲೀಟ್ ಆಲ್ಪುಂಡ ಮನ್ಪೊಡುತ್ತೆ ಸೀದ ಗೊಬ್ಬರ ಕಾತೊಂದುಲ್ಲೆ ಅವು ನೆರ್ಪೆತ್ತೆ ಗೊಬ್ಬರ ಬಾಯ್ ಬಾಯ್ ಗೊಬ್ಬರ ತಿಕ್ಕ ಬಾಯ್ let's go cricket ಬತ್ತ ಎಂಗಲ್ ತುಲೆ ಇನಿ ಕಮ್ಮಿ ಜನ ಉಲ್ಲೇರು ಮೂರು 20 ಜನ ಬೈದೇರಿ ನೂರು ರೂಪಾಯಿ ಒಂದುಲ್ಲೆ ಎಲ್ಯ ಪ್ರತಿಭೆ ಎಂಗಲ ಸರ್ತಾಕು ಒಯ್ತಾಕು ಅಗಲ ಕಡಪಾಕು ಎಕ್ಕ ಕೋಡದ ಲೆಕ್ಕ ಸತ್ತಾಕ ಸ್ಪೀಡ್ ಬಡಿ ಲಾಯ್ಕ್ ಹಾಂ ಬಿಡು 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 ವೈಟ್ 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 ಬತ್ತ ಜೋಕ್ಲೆಗ್ ಬಾಲ್ ಪಾಡ್ರೆ ಗೊತ್ತಿಜೆ ಹಾಕು ಕೋಡದ ಲೆಕ್ಕ ಹಾಕು. ಪಾಡ್. Wide, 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 wide. Easy wide, easy wide, easy wide. Clean wide, clean wide, clean wide. ಕೇಂದ್ರ ನಿಜ ಪಾತೆರ ನಿಜ ಇತ್ತಾಂಡ ಔಟುಮೆ ಅಂಚ ಮಾತ ಎಂಗ್ಲ ಟೀಮ್ ಗೊಬ್ಬುವ ತುಲೆ ಜನ ಜನ ಬಗ್ಗೆ ಬೋರಪ್ಪ ಮೂಲು ಗ್ರೌಂಡ್. ಎಂಗ್ಲ ತುಲೆ ಜನ ಮಸ್ತ್ ಇತ್ತಲ್ಲ ಬರ್ಪುಂಡು, ಮಸ್ತ್ ಇಜ್ಜಂದ ಬರ್ಪುಂಡು. ನಾಯಿ ನಮ್ಮ ಪೈಂಟ್ ತಂಗಿಡಿ ಬೈದಲೆ ಪಂಡಲ ಬೈದೆ ಒಬ್ಬರೇ. ಒಂಜಿ ಇನ್ನಿಂಗ್ಸ್ ಅಂಗ್ರಿ, ನನ್ನ ಸೆಕೆಂಡ್ ಇನ್ನಿಂಗ್ಸ್. ಯಾನ್ ಸೆಲೂನ್ ಪೋದು ಬತ್ತೆ ಅಂಡ ಅವಳು ಎರಡು ಮೂರು ಜನ ಜಾಸ್ತಿ ಇಲ್ಲ. ಶನಿವಾರ ಆಯ್ತು, ಅಂಚ ಅದು ಜಾಸ್ತಿ ಇಲ್ಲ. ಅಂಚ ಬತ್ತದ ಪಪ್ಪ ಐತೆ ನಂದು. ನಾನು ಫ್ರೆಶ್ ಅಪ್ ಆವಡು, ಫ್ರೆಶ್ ಅಪ್ ಅದು ಸೀದಾ ಪೈಂಟ್ the ಬೇರೆ ಶುರು ಮಲ್ಪ. ಪೈಂಟ್ the ಬಂಡ ಅವು ಮಂಡಲದ ಒಂಜಿ ಸ್ಕೆಚ್ ಹಾಕೊಂಡು ಆತು. ಈ ಎರಡ ಪನ್ಪುಂಡು, ಎರಡ ಅಲ್ಲೊಂದು ಪೈಂಟ್ ನಾನೆಲ್ಲ ಮುಗಿಪಾದ ಜಾವಾಗ ನಾ ವಿಡಿಯೋ ಕಾಲ್ ವಾತೇನತ್ತು. ಕುಜಲ್ ದೆಪ್ಪರೆ ಅಂದ್ ಪೋಯ. ಅವಳು ನವೀನ್ ನನ್ನ ಅಂಗಡಿ ಎರಡು ಜನ ಜಾಸ್ತಿ ಇತ್ತೆರ್. ಅಂಚ ಅದು ಕುಜಲ್ ಇತ್ತೆ ಬೊರ್ಚಿದ್ ಬಂದೆಲ್ಲ ಕಾಂಡೆ ಬೇಗ ಅಂದ್ ಬರ್ರೆ ಅಂಡೇರು. ಅಂಚತೆ ಎಲ್ಲ ಕಾಂಡೆ ಪೋಡು ಕುಜಲ್ ದೆಪ್ಪರೆ. ಇತ್ತೆ ಅಮ್ಮ ಪಾಡೊಂದುಲ್ಲೇರು. ದಾದೆ ದಾದೆ ಬನ್ನಿ ಬಲ್ಲೆ, ದಾದೆ ಬನ್ನಿ ಇರೇ ದಾದನ ಬೆಲೆ ಅಂಡರೆಂಡ ಅಲ್ಲಿ. ತೆಪ್ಪುಲಕ್ಕಾರ ಮಾರ ನಿಕ್ಕಂಜಿ. ತೆಪ್ಪುಲಕ್ಕಾರ ಅಂತ ಬಂಡೇರು. ಅಂಚೈತೆ ತೆಪ್ಪುಲಕ್ಕವಳು ತೂಲೆ, ವಿಡಿಯೋ ತೂಲೆ. ತೆಪ್ಪುಲಕ್ಕವಳು ರಪ ರಪ ಇಂಚ ಅಕ್ಕ ತೂಲೆ. ಏತೆಪ್ಪುಂಡು, ಏತ್ ತಾರೆ ಉಂಡು? ಇರುವ. ಇರುವ ತಾರೆ ಒಂದುಂಡು. ಅವು ಮಿಷಿನ್ ಉಂಡು ಆಯ್ತಾ? ಎಸ್, ಇದು ತೆಪ್ಪುಲಕ್ಕಗ. ಯಾನ ತೆಪ್ಪುಲಕ್ಕನ ಮಿಷಿನ್ ಕೇಂಡೆ ಓಂಡು ಕೇನ್ನಾಗ ಆರು ಕೋಣೆಡ್ ಉಂಡು ಬಂಡೆ. ಯಾನ್ ಅವ್ಲು ಪಿದೇದ ಕೋಣೆಡ್ ನಾವು ಅವಳು ಇಜ್ಜಿ ಕೋಣೆಡ್ ಉಂಡ ಒಂದು ಇಜ್ಜಿ ಕೋಣೆಡ್. ಎಶ್ ಮುಳುಂಡು ಅದು ಕೊನೋದು ತೆಪ್ಪುಲಕ್ಕ ಹೊಡಿತೆ. ಮೊಗಲಿಜ್ಜೇರಿ ಇಲ್ಲ. ದಯ ಪನ್ಲೆ, ದಯ ಪಂಡ ಮೂಲು ಬಿಗ್ ಬಾಸ್ ತಗೊಂದುಲ್ಲೇರು ಮಾತೆರ್ಲ. ತಾರೆ ಉಲ್ದ ಅಕ್ಕವಡಮ್ಮ ತೆಪ್ಪು ಮುಲ್ಲಕ್ಕವಡೆ. ಸುರುತ ತೆಪ್ಪು ಪುಟ್ಟಿಲಕ್ಕಾರೆ. ಒಂದು ಒಟ್ರಾಸಿ ಬಜ್ಜಿ. ಎಲ್ಲ ಮಾರ ಕೈ. ಎಲ್ಲ ಮಾರೆಯ ಮಿಟ್ರೆ ಸೊಲ್ಲವಾ ಸಾವಿಲೆ. ಒಂದು ಪೋತುಂಡು, ಒಂದು ಬೊಕ್ಕಡೆ ಪಾಡೊಚ್ಚಿ. ನನ್ನ ಯಾನ್ ರಪ ರಪ. ಅಂಚದ್ದು ಬೊಕ್ಕ ಎಲ್ ಎಲ್ಲಂಜಿ ಒಲ್ಲ ಒಂದು ಇತ್ತೆ ಎಂಕ್ ಇತ್ತನೆ ಅಂದಾಜ ಒಂದು ಪೋತಿಲ್ಲ. ಇರುವ ತಾರೆ ಕಲೆ ಅಂಡ it ಸಾಧಾರಣ 10 ತಾರೆ ತನ ಬಣ್ಣಂಗೆ ಆತೆ ಅಂದತೆ. ಬಣ್ಣಂಗ. ಓಕೆ, ಅದಾತ ಬಣ್ಣಂಗೆ. ಅವು ಈ ಕಪ್ ಬಜಿರಿ ಅವು ದಾದ ಮನೆ ಪಂಚಗಜ್ಜೆ. ಪಂಚಗಜ್ಜೆ ಕಾಪ್ ಒಂದು ಪೂರ ಎಲ್ಲ ಒಂಜಿ ಪೂಜೆಗೆ ಒಂದು. ಮತ್ತೆ ಬಿಗ್ ಬಾಸ್ ತ ಕೈಕೊಲು ಏಪ? ಬಿಗ್ ಬಾಸ್ ಏಪ ಏಪ ಮಾಮಿ? ಗಂಟೆ ಫೈನಲ್ ಏಪ? ಎಲ್ಲ ಅದೇ ಏರೆಗ್ ಓಟ್ ಮಾಡ್ತಾರೆ ದೊರಮ್ಮ. ಅಮ್ಮ ವೋಟರ್ ಐಡಿ ಸರಿ ಮಲ್ಪ ಕಡಪುಡ್ದೇರಿ ನೀ ಮಧ್ಯಾಹ್ನ ಆತ ಮಾಮಿ. ಅವ ಅಪ್ಪಜಿ ಇತ್ತದ ಓಟ್ ಪಾಡ್ರೆ ಅಪ್ಪಜಿ ಬಂದು. ಹೂಫ್ ಮತ್ತ 11 ಗಂಟೆಗೆ ಬಿಗ್ ಬಾಸ್ ಕೈದಾರ ಜಪ್ಪನು. ಅಪ್ಪು ಈ ಓಟ್ ಪಾಡ್ಯಾನ? ಹಾಂ, ಪಾಡ್ಯಾನ ಬೇ ಕಳುವ. ಯಾನ್ ನೆರ್ಪೇರಿಂದ್ರ, ಯಾನ್ ನೆರ್ಪೆಂದಾಗ ಲಕ್ಕದ ಬಲ್ ತಿಂತಿರ್ತು. ಯಾಕಡೆ ಪೈಂಟ್ ಹಾಕಿದೈತೆ ಸಾರಿ ನೀರಿ ಆಗ. ಅಂಚ ಒಂದೊಂಜಿ ದೀದ್ ಪೈಂಟ್ ಒಂಜಿ ಹಾಕದ. ಅದು ಬೊಕ್ಕ ಜೆಪ್ಪು ಎಪ್ಪು ಇನ್ನು ಲೇಟ್ ಆಪ್ ನಾನು ಎಪ್ಪಲ 12 ಗಂಟೆ ಆಪ ಇಲ್ಲ 12 ಗಂಟೆ ಆವು. ನೀನ್ ಜಾಂಡ ಮಲ್ಲೆಜ್ಜಿ ಅನ್ನ ಎಲ್ಲ ಅಂಜಿ ಎಲ್ಲದಲ್ಲ ಆವೊಡು. ಎಲ್ಲ ಮ್ಯಾಚ್ ಉಂಡು, ಎಲ್ಲ ಒಂಜಿ ಅಂಚ ಎಲ್ಲ ಮ್ಯಾಚಿಗೆ ಪೋರೆ ಅಂಡ್ ಅದು ಇನ್ನೇ ಪೈಂಟ್ ಹಾಕೋಡು ಪಂಡ ಪಿದೆ ಪೂರ ಆತುಂಡು. ಯಾನ್ ಎನ್ನದ ಪೂರ ಆತುಂಡು. ಅಂಡ ಅವು ಒಂಜಿ ಗೋಡೆದ ಡಿಸೈನ್ ಒಂಜಿ ಮಲ್ಪರೆ ಉಂಡು. ಅಂಚದು ಅವು ಒಂಜಿ ವೀಡಿಯೋ ಮಲ್ತನ ಅಂಡ ವೀಡಿಯೋ ಮಲ್ತನ ಅದು ಪೈಂಟ್ ಹಾಕು ನಾನು. ಅದು ಅವು ಒಂಜಿ ಪೈಂಟ್ ಹಾಕುದು ಮುಗ್ಗಿ ನಡೆ ಮೂಲ ಹಾಕರೆ ಪೈಂಟ್ ರೆಡಿ ಮಲ್ತಿತ್ತೆ. ಕೋಡೆ ಸ್ಕೆಚ್ ಹಾಕಿದೆ ಆತೆ ಆತೀನಿ. ಅಂಚ ಸರಿ ತಿಕ್ಕ ಬುಕ್ಕದ ಬಣ್ಣಗ ಅವೇ 500 ಸಬ್ಸ್ಕ್ರೈಬರ್ ಅವಡು. ಇನ್ನು ನನ್ನ 500 ಸಬ್ಸ್ಕ್ರೈಬರ್ ಐನತ್ತು ಬೇಗ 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 ಅವಡು. ದಯಪಂಡ ಒಂಥರ ಖುಷಿ ಆಪುಂಡು. ಇನಿ ಆಯೆರ್ 84, 81 ದನ್ನ ಸಬ್ಸ್ಕ್ರೈಬರ್ ಆಯೆರ್. ಅನಂತ ಜಾಸ್ತಿ ಸಬ್ಸ್ಕ್ರೈಬರ್ ಆತೇರಂಡ ಎಡ್ಡೆತ್ತುಂದು. ಅಂಚ ಬೊಕ್ಕ ಡೈಲಿ ವ್ಲಾಗ್ ಪಾಡ್ವೆತೆ. ಅಂಚದ ಆಪೆರ್, ಸಾಧಾರಣ ಜನ ಆಪೆರ್. ಕುಡ್ಲದ ಮಸ್ತ್ ಜನಕ್ಕೆ ರೀಚ್ ಆರ್ ಎತ್ತು ಸಮಯ ಬೋಡಾಪುಂಡು. ಒಂಜೇ ಸರಿ ರೀಚ್ ಆಂಡ ದಾಗಲೇಜಿ. ಸಬ್ಸ್ಕ್ರೈಬರ್ ಪಕ್ಕ ಆಪೆರ್, ಒಂಜಿ ಸಲ ಸಬ್ಸ್ಕ್ರೈಬರ್ ಆಪೆರ್. ಅಂಚ ಅದು ಇತ್ತೆ ಡೈಲಿ ಮಲ್ತೊಂದುಲ್ಲೆ ವ್ಲಾಗ್ ವಿಡಿಯೋ. ಎಸ್, ಸ್ಕೆಚ್ಗೆ ಪೈಂಟ್ದ ಬೇಲೆ ಸ್ಟಾರ್ಟ್ ಮಲ್ತೆ ಯಾನ್. ಇತ್ತೆ ಯಾನ್ ರಾಂಗ್ ಪ್ಲೇಸ್ ಸ್ಟಾರ್ಟ್ ಮಲ್ತೆ. ದಾಯೆ ಪನ್ನಗ ಮಿತ್ತ್ ಸ್ಟಾರ್ಟ್ ಮಲ್ಪುಡಿತ್ತೇನೆ. ಮಿತ್ತ್ ಸ್ಟಾರ್ಟ್ ಮಲ್ತ ತಿರ್ತ್ ತಿರ್ತ್ ಬರ್ರೆ ಆದಿಪ್ಪು. ಯಾನ್ ಆರ್ಟಿಸ್ಟ್ ಅತ್ತ, ಅಂಚ ಅದು ರಾಂಗ್ ಪ್ಲೇಸ್ ಸ್ಟಾರ್ಟ್ ಮಲ್ತಿತ್ತೆ. ಮಿತ್ತ್ ಮಿತ್ತ್ ಬೋಡಾಪುಂಡು, ಅಂಡ ಕೈ ತಾಗುಂಡು. ಅಂಚ ಅದು ಇನಿಕ್ ಆಪುಜಂದು ಡ್ರಾಯಿಂಗ್ ಎಲ್ಲ ಮಿನಿ ಬರ್ರೆ ಚಾನ್ಸಸ್ ಉಂಟು. ದಯಪಂಡ ಆಪುಂಡು, ಎಲ್ಲ ಆಪುಂಡು. ಅಂಡ ಎಲ್ಲ ಕಂಪ್ಲೀಟ್ ಆತನ ವಿಡಿಯೋ ಮಾತ್ರ ಪಾಡುಜಿ ಯಾನ್. ಒಂದು ವಿಡಿಯೋ ಮಾತ್ರ ನಿಗ್ಲಿಗಿತ್ತ ತಿಕ್ಕು. ಅಂಡ ಕಂಪ್ಲೀಟ್ ಆತನ ವಿಡಿಯೋ ಫುಲ್ ಇಲ್ಲದ ಒಂಜಿ ಪೇಂಟಿಂಗ್ ವ್ಲಾಗ್ ಮಲ್ತೆ ಪಂಡ ವಿಡಿಯೋ ಮಲ್ತೆ, ಅವಿಟ್ ಪಾಡ್ರೆ ಚಾನ್ಸಸ್ ಉಂಟು. ಬೊಕ್ಕ ಅವು ವಿಡಿಯೋ ಅಪ್ಲೋಡ್ ಆದ ಬೊಕ್ಕ ನಿಕ್ಲೆಗ್ ತೋಜಪಾವೆ. ದಯಪಂಡ ಆರ್ಟ್ ಲಾಯ್ಕ್ ಆಪುಂಡು ಎಂಕ್ ಧೈರ್ಯ ಇಜ್ಜಿ. ಅಂಚ ಅದು ಇತ್ತೆ ದಾದ ಇತ್ತಂದು ರಾತ್ರಿ ಶುರು ಮಲ್ತೆ. ಟೈಮ್ ಲ ತಪ್ಪು, ಸರಿ ಇಜ್ಜಂದ ಟೈಮ್ ಸ್ಟಾರ್ಟ್ ಮಲ್ತೆ, ರಾಂಗ್ ಟೈಮ್. ಅಂಚ ಅದು ಒಂದು ವ್ಲಾಗ್ ಹಾಕಿದ. ಎನ್ನ ಸಬ್ಸ್ಕ್ರೈಬರ್ ಐತಾವೆ ಪಂಡ ಒಂದು ವಿಡಿಯೋ ಅಪ್ಲೋಡ್ ಆದ ಬೊಕ್ಕ ನೂದಾವೇರಾ ಯೂಟ್ಯೂಬ್? ಹ? ಇಜ್ಜಿ ಇಜ್ಜಿ ದಾದ? ಯಾನ್ 500 ಆವೊಡುಂದು ಇನಿ ತಮ್ಮನೆ ಲೈಕ್ ರೆಡಿ ಮಲ್ದಿನಿ. 500 ಸಬ್ಸ್ಕ್ರೈಬರ್ ಆವೊಡುಂದು ಚಾಲೆಂಜ್. ಮಾತೆರಡಲ ಪಂಡ ಕ್ಲಾಸ್ ದಾಕಲು ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಕೊಡೊಂದು ಖಾಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಪೋರ್ಟ್ ಯಾನ್ ಮಲ್ತೊಂದಿಪ್ಪೆ. ಎಸ್, that's it. ನನ್ನ ಎಲ್ಲದ ವಿಡಿಯೋ ದಯಪಂಡ ಕತ್ತಲ ನನ್ನ ವಿಡಿಯೋ ಮಲ್ಪಲಿಕ್ಕೆ ಇಜ್ಜಿ. ಬಾಯ್ ಬಾಯ್. ಟಾಟಾ. ಬಾಯ್ ಬಾಯ್.